ಹಲೋ ಎಂಚೆಲ್ಲರು ಮಾತ್ರ ನಮಸ್ತೆ ಪುರಲ್ಲ. ಸೊ ಇನ್ನಿತ ಬ್ಲಾಗ್ ದಾದ ಪಂಡ ಇನಿ ಎಂಕ್ಲೊಂಜಿ ಲಾಂಗ್ ಟ್ರಿಪ್ ಬಿದಾಡಂದಲ್ಲ. ಸೊ ಎಂಕ್ಲೊಂಜಿ 13 ಜನ ಮುಟ್ಟೋಲ್ಲ. ಇನಿ ಬೈಕ್ ಪೋಪಿನತ್ತು ಇನಿ ಎಂಕ್ಲು ಟಿ ಟೆಂಪೋ ಟ್ರಾವೆಲರ್ ಪೋಪಿನಿ. ಸೊ ಮಸ್ತ್ ದೂರದ ಒಂಜಿ ಟ್ರಿಪ್ಪು. ಸೊ ಒಂಜಿ 16 ಗಂಟೆ ಜರ್ನಿ ಉಂಡು ಪಯರೆ. ಸೊ ತುಕ ಪೋನಾಗ ಒಂಜಿ ಎತ್ತು ಪಾರ್ಟ್ ವಿಡಿಯೋ ಬರ್ಪುಂಡು ಪಂಡ ಸೊ ಪೋಪಿನಿ ದೂರ ಪಂಡ ನಮ್ಮ ತಿರುಪತಿ ಟೆಂಪಲ್ ಪೋಂದುಲ್ಲ. ಸೊ ಪೋನಾಗ ನಂಗೆ ಎಡ್ಡೆ ವೈಬ್ಸ್ ತೀರ ತಿಕ್ಕು ಎಡ್ಡೆ ವ್ಯೂಸ್ ತಿಕ್ಕು ತುಕ ಎಂಜಿನ ಮಾತ ತಿಕ್ಕುನು ಅವೇನು ಮಾತ ತಜಿಪಾಗ ನಿಕ್ಲೆಗ್ ಪನೊಂದು ಈ ವಿಡಿಯೋನು ಸ್ಟಾರ್ಟ್ ಮಂತೊಂದುಲೆ ಬಲೆ ಸೀದಾ ಟೆಂಪಲ್ ಅಡೆ ಬೈ. ಅವಡು ನಿಖಲ ತಿರುಪತಿ ಯಾತ್ರೆ ಪ್ರಯಾಣ ಈ ಒಂಜಿ ಶುಭಕರವಾದಿಪ್ಪಡು ದೇವಿರಡ ಪ್ರಾರ್ಥನೆ ಅಂತಂದಿಲ್ಲ ಅಂಚಿದಿ. ಏರ್ನ ಅಭಿಪ್ರಾಯ ದಾದ ತಿರುಪತಿಗೆ ಪೋಪಿನ ಬಗ್ಗೆ ಎಂಕ್ ಪೋಯಿ ಒಕ್ಕನೆ ಮಾಡೋಡು ಅಭಿಪ್ರಾಯ ನಿಕ್ಲೆ ಪುರ ಒಂದು ಇಂಚ ಗೊತ್ತು ತುಂಬ ಅಭಿಪ್ರಾಯ ಪಂಡ್ರೇನು ಸರ್ ಮಾತ್ರೆಗೆ ತೊಂಡಟ ಮಾತ್ರ ಇದು ರಿಚ್ ಕಾಕುನೆ ಮರ್ಯಾದೆ ಪುಡಿ ಅದು ನಾವು ತಿರುಪತಿಗೆ ಹೊರಟಿದ್ರಪ್ಪ. ಹೌದಾ ಇದು ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಶುಕ್ರವಾರ ಇದು ಎಷ್ಟು ಸಲ ಬರ್ಪಾರಿ ಎಕಡೆ ಬೈದರು ಇನ್ನು ಬಾಗ್ಗುಂಡಿ ನೋಡ್ಕೊಂಡೆ
ಒಂಜಿ ಗಾಡಿನೇ ಗದ್ದ ಬೇರೆ 15 ಜನ ಉಂಟು ಗಾಡಿ. ಗುಡ್ ಈವ್ನಿಂಗ್ ಅಯ್ಯಾಂಡ್ ಆಂಡೆ ಲಾಕ್ಸ್ ಅಂತ ಟ್ಯಾಂಕ್ಲು ಈ ಟೀ ಬ್ರೇಕ್ ಕುಂತದ ಇರೋಡ್ ತೋಜಿನ ಹೋಟೆಲ್ ಟೀ ಬ್ರೇಕ್ ಬ್ರಾಂಡ್ ಈ ಮೂಲು ಉಂಟು ನನಗೆ ಬರ್ತೇನೆ